ಶಾಂತಿ. ಮುರಳಿ ದಿನಾಂಕವಾದುಂಡು 29/4/23 ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೂಕ್ಲೆ ಶ್ರೀಮತನೇ ಶ್ರೇಷ್ಠವಾದ ಮಲ್ಪುಂಡು. ಪರಮತ ಅಂಚನೆ ಮನಮತ ಶ್ರಾಪಿತಾದ ಮಲ್ಪುಂಡು. ಐನೇಡ್ದವರ ಶ್ರೀಮತ ಏಪಲ ಮರಪೆರೆ ಬಲ್ಲಿ. ಪ್ರಶ್ನೆ: ಸತೋ ಪ್ರಧಾನ ಪುರುಷಾರ್ಥಿ ಏರಾದುಲ್ಲಿರು ಅಂಚನೆ ತಮೋ ಪ್ರಧಾನ ಪುರುಷಾರ್ಥಿ ಏರಾದುಲ್ಲಿರು ಇಂದಿಟ್ಟು ರಡ್ಜನುಟ್ಲ ಅಂತರದಾದುಂಡು. ಉತ್ತರ: ಸತೋ ಪ್ರಧಾನ ಪುರುಷಾರ್ಥಿಲು ಬಾಪರ್ದು ಸಂಪೂರ್ಣ ಆಸ್ತಿನು ಪಡೆಪುನ ಪುರುಷಾರ್ಥನು ಅಂಚನೆ ಪ್ರತಿಜ್ಞೆನು ಮಲ್ಪಿರು. ಅಕುಲು ನೆನಪುಡುಪುನ ರೇಸ್ ಮಲ್ಪಿರು ಅಂಚನೆ ಸುರೂತ ದರ್ಜೆಡು ಪೂಪುನ ಗುರಿನು ದೀವಣುವೆರು. ತಮೋ ಪ್ರಧಾನ ಪುರುಷಾರ್ಥದಕ್ಲು ಅದೃಷ್ಟಡು ಎಂಚಿನುಂಡೋ ಅವೇ ಯಾವು ಪ್ರಜೆಕುಲಾಂಡಲ ಸರಿ ಬಂದು ಪನ್ಪೇರು. ಅಕಲ್ನ ಎದುರುಡು ಇಂಚಿನ ಮಾಯದ ವಿಘ್ನ ಅರ್ಪುಂಡು ಅಕಲು ರೇಸ್ ಇರ್ದೆ ಪಿದೈಗೆ ಬತ್ತು ಬಿಡ್ಪೇರು. ಗೀತೆ ಎಂಕ್ ಆಶ್ರಯ ಕೊರುಪುನಾರು. ಓಂ ಶಾಂತಿ. ಜೋಕುಲು ಏಪ ಎದುರುಡು ಕುಳ್ದಿರು ಅಪಗ ಎಂಕುಲು ಜೀವಾತ್ಮಲು ಪಂಡು ತೆರಿಯೋಣ ಮುಲ್ಪ ಜೀವಾತ್ಮಲೆ ಉಪ್ಪಿರತ್ತೆ. ಏಪ ಆತ್ಮಗು ಶರೀರ ಉಪ್ಪುಜು ಅಪಗ ಅಶರೀರಿ ಬಂದು ಪನ್ಪೇರು. ನಿಕುಲು ಶರೀರದ ಸಹಿತವಾದ ಕುಳ್ದರು ಆತ್ಮ ಅಂಚನೆ ಪರಮಾತ್ಮ ಓಡೆಮುಟ್ಟ ಶರೀರದ ಬರ್ಪುಜಿರೋ ಅಡೆಮುಟ್ಟ ಪಾತೆರ ಸಾಧ್ಯ ಹೆಚ್ಚಿ. ನಿಕುಲು ಜೀವಾತ್ಮರು ತೆರಿಯೊಂದರು ಇತ್ತೆ ಬಾಬಾ ಎದುರುಡು ಕುಳ್ದೇರು. 5,000 ವರ್ಷದ ಸುರುಕು ಸಹ ಎದುರುಡು ಕುಳ್ದಿತ್ತ. ಜೋಕುಲು ಅವಶ್ಯವಾದ ಬಾಬರ್ದೆ ಆಸ್ತಿನ ಪಡೆಪೇರು. ಎಂಕುಲ್ನ ಪರಂಪಿತ ಪರಮಾತ್ಮ ಬೇಹದ್ದ ಬಾಬನ ಎದುರುಡು ಕುಳ್ದ ಪಂದು ಗೊತ್ತುಂಡು. ದಯಗು ಕುಳ್ದ ಬಾಬರ್ದು ಆಸ್ತಿನ ಪಡೆಯರೆಗಾದು ಎಂಚ ಶಾಲೆಡು ತೆರಿವಿರು. ಎಂಕ್ಲು ಶಿಕ್ಷಕರನ ಮೂಲಕ ತಾಂತ್ರಿಕ ಶಿಕ್ಷಣನು ಪಂಡ ಇಂಜಿನಿಯರಿಂಗ್ ಕಲ್ಪುವ ವಕೀಲಾಪನ ಶಿಕ್ಷಣನು ಕಲ್ಪುವ ಪನ್ಪನ ಗುರಿಪುಂಡು. ನಿಕ್ಲು ಜೋಕ್ಲು ತೆರಿಯೊಂದರು ಪರಮಪಿತ ಪರಮಾತ್ಮ ಎಂಕ್ಲೆಗ್ ಬ್ರಹ್ಮನ ಶರೀರದ ಕುಲುದು ರಾಜಯೋಗನು ಕಲ್ಪವೇರು. ಭಗವನ್ ವಾಚನು ಜೋಕ್ಲೆಗ್ ತೆರಿಪೋಡಾಪುಂಡು. ಭಗವಂತೆ ಬಂದು ನಿರಾಕಾರಗ ಪನ್ಪೇರು. ಜೀವಾತ್ಮ ಅವಶ್ಯವಾದ ಪುನರ್ಜನ್ಮನು ಪಡೆಪುಂಡು. ಒವ್ವೇ ಸನ್ಯಾಸಿಲೇನು ಕೇಂದು ಮನುಷ್ಯರು ಪುನರ್ಜನ್ಮನು ಪಡೆಪುಜೇರು ಪಂದು ಪನ್ಪುಜೇರು. ಇಜ್ಜಿ ಪಂದಿತ್ತನ್ನು 84 ಲಕ್ಷ ಜನ್ಮ ಬಂದು ಎಂಚ ಪನ್ಪೇರು. ನಿಗುಲು ಪುನರ್ಜನ್ಮನು ಒತ್ತೊನ್ನೋರ ಪಣದು ಕೇನ್ಲಿ ಇನ್ನೊಂದು ಖಂಡಿತ ಅಂದು. ಆತ್ಮ ಸಂಸ್ಕಾರದ ಅನುಸಾರ ಒಂಜಿ ಶರೀರವನ್ನು ಬುರ್ದು 5 ಬೊಕ್ಕ ಕುಡೊಂಜನು ಪಡೆಪುನು. ಈ ರೀತಿ ಮಲ್ತೊಂದು 84 ಲಕ್ಷ ಜನ್ಮ ಅತ್ತು ಅಂಡ 84 ಜನ್ಮನು ಪಡೆಪುನು. ಸುರುತ್ತ ರಾಜ್ಯ ಅವಶ್ಯವಾದ ಸತೋ ಪ್ರಧಾನ ಆದುಪ್ಪುನು ಪನ್ಪುನ ಸಿದ್ಧ ಆದುಪ್ಪುನು. ಅಂತಿಮಡು ತಮೋ ಪ್ರಧಾನ ಆದುಪ್ಪುನು. 14 ಕಳೆದ ಬೊಕ್ಕ 14 ಕಲೆ ಆಪುನು. ಅವಶ್ಯವಾದ ಪುನರ್ಜನ್ಮನು ಪಡೆಪೇರು. ಎಡ್ಡೆ ವಿಷಯ ಪರಂಪಿತ ಪರಮಾತ್ಮ ಪುನರ್ಜನ್ಮನು ಪಡೆಪೇರೋ 10 ಜನನ ಮರಣ ರಹಿತನೋ ಪಂದು ಕೇನ್ಲಿ. ಈ ವಿಚಾರಲ ಮಸ್ತು ಸೂಕ್ಷ್ಮವಾದುಂಡು. ಒಂಜಿ ವೇಳೆ ಜನನ ಮರಣ ರಹಿತ ಪನ್ಪುನ ಅಂದ ಕುಡ ಶಿವಜಯಂತಿ ಸಿದ್ಧ ಆದುಪ್ಪುಜಿ. ಶಿವಜಯಂತಿನ ಆಚರಣೆ ಮಲ್ಪೇರು ಪಂದು ಪನ್ಪೇರು. ಶಿವಜಯಂತಿ ಉಂಡು ಅಂಡ ಜನ್ಮದ ಜೊತೆ 5 ಬೊಕ್ಕ ಮರಣ ಬಂದು ಒಯ್ಕ್ ಪನ್ಪೇರೋ ಅವು ಇಜ್ಜಂದು ಲೆಕ್ಕೊಂಡು. ಒಂಜಿ ವೇಳೆ ಸೈತ್ಯರಡ ಕುಡ ಪುನರ್ಜನ್ಮ ಪಡೆಯೋಡಾಪುನು. ಬಾಬಾ ಏಪಲ ಸಹ ಪುನರ್ಜನ್ಮನು ಪಡೆಪುಜೇರು. ಆರು ಈ ಶರೀರಡು ಒಂಜೇ ಸರಿ ಬರ್ಪೇರು ಕುಡ ಪುನರ್ಜನ್ಮಡು ಬರ್ಪುಜೇರು. ಪರಮಪಿತ ಪರಮಾತ್ಮೆ ಪುನರ್ಜನ್ಮ ರಹಿತ ಆದುಲ್ಲೇರು. ಆರು ಏಪಲ ಸತೋ ಪ್ರಧಾನ ಹಿಡಿದು ತಮೋ ಪ್ರಧಾನ ಆದುಪ್ಪುಜೇರು. ಆತ್ಮ ಮಾತೆರ್ಲ ಜನನ ಮರಣೊಡು ಬರಂದು ಪತಿತ ಆದುಪ್ಪೇರು. 5 ಬೊಕ್ಕ ಬಾಬಾ ಪಾವನ ಆದು ಮಲ್ಪೆರೆ ಬರ್ಪೇರು. ಇಂದೆರ್ದು ಆತ್ಮನೇ ಪತಿತ ಆದುಪ್ಪುಂಡು ಪಂದು ಸಿದ್ಧ ಆದುಪ್ಪುನು. ಆತ್ಮ ಪಾವನ ಆದು ಬರ್ಪುಂಡು. 5 ಬೊಕ್ಕ ಮಾಯೆ ಪತಿತ ಆದು ಮಲ್ಪುನು. ಬಾಬಾ ಏಪಲ ಸಹ ಜೋಕ್ಲೆಗ್ ಕೊಳಕು ತನ್ನನು ಅತನ ಕೊಳಕು ಮತನು ಕೊರ್ರೆ ಸಾಧ್ಯ. ಈ ಸಮಯಡು ಮನುಷ್ಯರು ಪತಿತ ಮತನು ಕೊರ್ಪೇರು. ಇತ್ತೆ ಪಾವನ ಬಾಬಾ ಪನ್ಪೇರು ಪತಿತರಾಯರ ಬಲ್ಲಿ ಪಂಡ ವಿಕಾರುಡು ಬಯರ ಬಲ್ಲಿ. ರಾವಣನ ಮತರ್ದು ದುಃಖಧಾಮವಾದುಂಡು. ಸುರುಕು ಸುಖಧಾಮ ಇತ್ತನು ಬಾಬನೇ ಸುಖ ದುಃಖನು ಕೊರ್ಪೇರು ಪಂಡತ್ತು. ಬಾಬಾ ಏಪಲ ಸಹ ದುಃಖಿ ಆಪುನ ಮತನು ಜೋಕ್ಲೆ ಕೊರ್ರೆ ಸಾಧ್ಯ. ಮಾಯನೆ ದುಃಖಿಯಾದ ಮಲ್ಪುಂಡು. ಮಾಯದ ಮಿತ್ತು ಜಯಗಳಿಸವನಿರ್ದವರ ನಿಕುಲು ಜಗಜ್ಜೀತರಾಪರು. ಮನುಷ್ಯರು ಮಾಯದ ಅರ್ಥವನ್ನು ತಿಳಿದಿರು. ಅಕುಲು ಸಂಪತ್ತಿಗೂ ಮಾಯೆ ಬಂದು ಪನ್ಪೇರು. ಮೊಕಲಿಗೂ ಮಾಯದ ನಶೆ ಮಸ್ತು ಉಂಡು ಪಂದು ಪನ್ಪಿರತ್ತೆ.
ಅಂಡ ಮಾಯೆ ಪಂದು ಪಂಚ ವಿಕಾರಲೆಗು ಪನ್ಪೇರು. ಒಂಜಿ ವೇಳೆ ಪಂಚ ವಿಕಾರದ ನಶೆ ಇತ್ತಂಡ ಮಾಯೆ ಒಂಜೇ ಸರಿ ನಿಂಗದು ಬಿಡ್ಪುಂಡು. ಸತ್ಯ ತ್ರೇತೆಯುಗೊಟ್ಟು ಮಾಯದ ನಶೆ ಏರುಜಿ. ಅಲ್ಪ ರಾವಣನ ಪ್ರತಿ ಮಲ್ತದು ಪೊತ್ತವಜೇರು. ಕಠಿಣ ಶತ್ರುವಿನ ಭೂತನು ಮಲ್ಪೊಡಪುಂಡು. ಅರ್ಧ ಕಲ್ಪೊಡ್ದು ರಾವಣ ರಾಜ್ಯ ಶುರುವಾಪುಂಡು. ದೇಹ ಅಹಂಕಾರಡು ಬರ್ಪುನಿರ್ದವರ ಕೂಡ ಬೇತೆ ಮಾತ ವಿಕಾರಳು ಬರ್ಪುಂಡು. ಶಾಸ್ತ್ರಡು ಇಂದು ಒವ್ವೇ ಪಾತೆರೆಜ್ಜಿ. ದೇವತೆಲು ವಾಮ ಮಾರ್ಗೋಡು ಪಂಡ ವಿಕಾರಡು ಪೊಯ್ಯರು ಪಂದು ಬರೆತೇರು. ಮಾಯಿಗೆ ವಶಾಪುನಿರ್ದವರ ಪರವಶಾಪೇರು ಪರಮತದಲಕ ನಡಪತ್ತೊಂದುಪ್ಪೇರು. ಇತ್ತೆ ನಿಕುಲು ಶ್ರೀಮತದಲಕ ನಡತೊಂದುಲ್ಲರು. ಪರಮತ ಪಂಡ ಮಾಯದ ಮತ ಆದುಂಡು. ಶ್ರೀ ಪಂಡ ಬಾಬನ ಶ್ರೇಷ್ಠ ಮತ ಆದುಂಡು. ರಾವಣನ ಮತ ಪರಮತವಾದುಂಡು. ಐನಿರ್ದವರ ಬಾಬ ತಿರಿಪೇರು ಅಸುರಿ ಸಂಪ್ರದಾಯದ ಕುಲು ಮಾತೆಲ್ಲ ರಾವಣನ ಸರಪಲಡಿ ದುಃಖಿಯಾದುಳ್ಳೇರು. ಮನುಷ್ಯರು ಸತ್ಯಯುಗತ ಆಯುಸ್ಸನ್ನು ಲಕ್ಷಾಂತರ ವರ್ಷ ಪಂದು ತೆರಿಯೊಂದೇರು. ಐತ ಮಿತ್ತು ನಿಕುಲು 5,000 ವರ್ಷಲು ಎಂಚಾಪುಂಡು ಪಂದು ಲೆಕ್ಕ ಪನ್ಪಾರು. ಕ್ರೈಸ್ತಗ್ 2,000 ವರ್ಷ ಆಂಡು, ಬುದ್ಧಗ್ 2,000 ವರ್ಷ ಆಂಡು, ಕೂಡ ಇಸ್ಲಾಮಿಗ್ 2,000 ವರ್ಷ ಆಂಡು, ಮಾತಾ ಸೇರ್ದು ಅರ್ಧ ಕಲ್ಪ ಆಂಡು. ಇಂದೆಕ್ ಸುರುವು ದೇವತೆಲ್ನ ರಾಜ್ಯ ಎತ್ತನು. ಕೂಡ ದೇವತೆಲಿಗೆ ಲಕ್ಷಾಂತರ ವರ್ಷ ಪಂದು ಎಂಚ ಪನ್ಪುನಿ. ಈತೊಂಜಿ ವರ್ಷ ಆದಿತ್ತೆರಡ ಮನುಷ್ಯರು ವೃದ್ಧಿ ಆದುತ್ತೇರು. ಆತಂತೂ ಇಜ್ಜಿ 5,000 ವರ್ಷಡೆ 500 ಕೋಟಿ ಮನುಷ್ಯರು ಆಪೇರು ಪನ್ಪೇರು. ಕ್ರೈಸ್ತರದಲ 3,000 ವರ್ಷದ ಸುರುಕು ಭಾರತಡು ಆದಿಸನಾತನ ದೇವಿ ದೇವತಾ ಧರ್ಮ ಇತ್ತನು. 5,000 ವರ್ಷಲು ಪೂರ್ಣಾಪುಂಡು ನಾಟಕ ಪೂರ್ಣಾಪುಂಡತ್ತೆ. ಈ ಪಾತೆರಡು ಬೇತೆ ಏರ್ಲ ತಿರಿಯೊಂಜಿರು. ಯಾನ ಎಂಚೊಳ್ಳೆ ಯಾನ ಏರು ಈ ಚಕ್ರ ಎಂಚ ಪುನರಾವರ್ತನೆ ಆಪುಂಡು ಪನ್ಪುನ ಏರ್ಲ ತಿರಿಯರೆ ಸಾಧ್ಯ ಇಜ್ಜಿ. ಇಂದು ಗೀತೆಯಾದುಂಡು ಪನ್ಪುನ ಬಾಬಾ ತಿರಿಪೇರು. ಬಾಬಾ ಬತ್ತದು ಸಹಜ ರಾಜಯೋಗನು ಕಲ್ಪದೇರು. ಅಪಗ ಐಕ್ ಗೀತೆ ಬಂದು ಪುದರ್ದಿತ್ತರು. ಎಂಚ ಕ್ರೈಸ್ತೆ ಕಲ್ಪ ದಿನಕ್ಕೆ ಬೈಬಲ್ ಬಂದು ಪುದರ್ದಿತ್ತೀರು. ಇನ್ನು ಅನಾದಿ ಪುದರಾದುಂಡು. ಅವು ಪುನರಾವರ್ತನೆ ಆದುಂಡು. ಬಾಬಾ ಬ್ರದ್ದರಿಗೂ ತೆರಿಪೇರು. ಇದು ಮಸ್ತ್ ಸಹಜವಾಯಿನ ಪಾತೆರಾದುಂಡು. ಕೇವಲ ಬಾಬಾ ಅಂಚೆನೆ ಆಸ್ತಿನ ನೆನಪು ಮಲ್ಪುಡು. ಮಗನ ಜನ್ಮ ಅಂಡ ವಾರಸ್ದಾರನ ಜನ್ಮ ಆಯ್ಲಕ. ಎಂಕುಲು ಬಾಬನ ವಾರಸ್ದಾರಾದುಲ್ಲ ಬಂದು ನಿಕುಲು ತೆರಿಯೊಂದರು. 5,000 ವರ್ಷದ್ದು ಬೊಕ್ಕ ಮಿಲನ ಮಲ್ಪೆರ ಬೈದೆ. ಪದೇ 5,000 ವರ್ಷ ಬಂದೇ ಪನ್ಪೆ. 2-3 ವರ್ಷದ್ದು ಬೊಕ್ಕ ಬರ್ಪುನ ಕುಲ ಸಹ ಪನ್ಪೇರು. ಎಂಕುಲು 5,000 ವರ್ಷದ ಬೊಕ್ಕ ಕೂಡ ಬೈದ. ಇಂದು ಮಸ್ತ್ ಗುಹ್ಯ ವಿಚಾರವಾದುಂಡು. ಬಾಬಾಕೇನು ಸುರುಕು ಏಪಾಂಡಲ ಮಿಲನ ಮಲ್ತುದರ ಪಂದು ಕೇಂಡೆರಡ ಅಂದು ಬಾಬಾ ಪಂದು ಪನ್ಪೇರು. ಆತ್ಮ ಈ ಬ್ರಹ್ಮನ ಮೂಲಕ ಪನ್ಪುನು. ಎಂಕುಲು 5,000 ವರ್ಷದ ಸುರುಕು ನಿಕ್ಲಿನ ಮಿಲನ ಮಲ್ತುದ ಈರು ಈ ಶರೀರದ ಮೂಲಕ ಶಿಕ್ಷಣ ಕೊರ್ರೆ ಬೈದರು ಪನ್ಪುನ ಏರು ಪರಿಪಕ್ಕ ಜೋಕ್ಲಾದುಪ್ಪೇರು ಆಕುಲು ತೆರಿಪೇರು. ಎಂಕುಲು ಬಾಬರ್ದು ಬೇಹದ್ದದ ಆಸ್ತಿನ ಪಡೆಯರೆ ಕುಲ್ದ. ಎಂಕುಲು ಬ್ರಹ್ಮನ ಮೂಲಕ ಬೇಹದ್ದದ ಬಾಬನ ಜೋಕ್ಲಾದುಲ್ಲ. ಬಾಬಾ ಪನ್ಪೇರು ಏನನ್ನು ಪರಿಚಯ ಮಲ್ಪುಲೆ ಯಾನ ನಿಕಲ್ನ ಅಪ್ಪ ಆದುಲ್ಲೆ ಅಂದು ಬಾಬಾ ಪರಂಪಿತ ಪರಮಾತ್ಮನ ಈರೆ ಎಂಕುಲು ಮಾತ ಆತ್ಮದ ಅಪ್ಪ ಆದುಲ್ಲರು. ಬಾಬಾ ಪನ್ಪೇರು ನಿಕ್ಲಿನ ಯಾನು ಸ್ವರ್ಗೋಗು ಕಡಪುರ್ದು ಕೊರ್ಪೆ ಆಸ್ತಿನ ಕೊರ್ಪೆ ಕೂಡ ಮಾಯೆ ದೆತೊಂದುಂಡು. ಇತ್ತೆ ಯಾನು ಕೂಡ ಬೈದೆ ಮಾಯೆ ಆಸ್ತಿನ ದೆತೊಂದುಂಡು ಬಾಬಾ ಕೊರ್ಪವೆರು. ಇಂದು ಮಸ್ತ್ ಸರಿದ ಆಟ ಆದುಂಡು ಪಂಡ ಮೂಲು ಮಾಯೆ ನಮ್ಮದು ಒಯ್ದೆತೊಂಡು ಬಾಬಾ ಕೂಡ ಕೊರ್ರೆ ಬೈದರು. ಇಂದು ಮಸ್ತ್ ಸಮಯದ ಆಟ ಆದುಂಡು ನಡತೊಂದೇ ಉಪ್ಪುಂಡು. ಇದಕ್ಕೆ ಅಂತೆಜ್ಜಿ ಬಾಬಾಗ ಕೆಲವರು ಸುಪುತ್ರರು ಕೆಲವರು ಕುಪುತ್ರರಾಪೇರು. ಕೆಲವರು ಮಲತಾಯಿ ಮಕ್ಕಳು ಪಂಡ ಚಿಕ್ಕಮ್ಮನ ಮಕ್ಕಳ ಜೋಕ್ಲಾಪೇರು. ಕೆಲವರು ಸ್ವಂತ ಜೋಕ್ಲು ಪರಿಪಕ್ವ ಜೋಕ್ಲನ್ನು ಸಹ ಕೆಲವೊಂದು ಸರಿ ಮಾಯೆ ಜಯಗಳಿಸೌಂಡು. ಜೋಕ್ಲು ಪನ್ಪೇರು ಬಾಬಾ ಎಂಕುಲು ಬದುಕಿನ ಮುಟ್ಟಲ ಇರೆದು ಆಸ್ತಿನ ಪಡೆಯೊಂದುಪ್ಪುವ. ವಿಕರ್ಮದ ಪುದೆ ತರೆತ ಮಿತ್ತು ಮಸ್ತುಂಡು. ಐದವರ ಏತು ನೆನಪುಡುಪುರೋ ಆ ಯೋಗಾಗ್ನಿರ್ದು ನಿಕುಲು ಆತ್ಮಲು ಪಾಪಾತ್ಮ ಹಿಡಿದು ಪುಣ್ಯಾತ್ಮ ಒಂದು ಪೋಪರು. ವಸ್ತುನು ಪವಿತ್ರ ಮಲ್ಪುಂಡು ನಿಕುಲ್ನ ಯೋಗಾಗ್ನಿ ಆದುಂಡು. ಇದು ಬೇಹದ್ದದ ಯಜ್ಞವಾದುಂಡು. ಇದೇನು ಬೇಹದ್ದದ ಸೇಟು ರಚನೆ ಮಲ್ತೇರು. ಈತು ಸಮಯ ಮುಟ್ಟಲ ಒವ್ವೆ ಯಜ್ಞ ನಡಪುಜಿ. ಅಕುಲು 5-7 ದಿನ ಆತನ 1 ತಿಂಗಳು ಯಜ್ಞನ ರಚನೆ ಮಲ್ಪೇರು. ತಮ್ಮ ಯಜ್ಞ ಅಂತೂ 7 ವರ್ಷದ್ದು ನಡತೊಂದು ಬೈದನು. ಬಾಬಾ ಪಣಂದೇ ಇಪ್ಪೇರು. ಕೇವಲ ಏನನ್ನು ನೆನಪು ಮಲ್ತಾಡ ನಿಕಲ್ನ ಜನ್ಮ ಜನ್ಮಾಂತರದ ವಿಕರ್ಮದ ಪುದೆ
ತುಂಡಾದು ಹೋಗುಂಡು ಒವ್ವೆ ಸನ್ಯಾಸಿ ವಿದ್ವಾಂಸರು ಇಂಚಿನಕುಲು ಈ ರೀತಿ ಪನ್ಪುಜೆರು. ಭಗವನ್ ವಾಚ ಬಾಬಾಯನ ಏನನ್ನು ನೆನಪು ಮಲ್ಪಲೆ ಅವಶ್ಯವಾದ ಬೈದೇರು ಐನಿರ್ದವರ ಪನ್ಪೆರತ್ತೆ ಬಾಬಾ ಪನ್ಪೆರು ಇತ್ತೆ ನಿಕುಲು ಇಲ್ಲಾಗ ಪಿರ ತಿರುಗೋಡು ಈ ಸಮಯಡು ನಿಕುಲು ಆತ್ಮರು ಮಸ್ತ್ ಪತಿತಾದುಲ್ಲರು ಇತ್ತೆ ನಿಕಲೆ ಗೊತ್ತುಂಡು ಯೋಗೊರ್ದು ಎಂಗುಲು ಪಾವನವಂದುಲ್ಲ ಬಾಬಾ ಪನ್ಪೆರು ಜ್ಞಾನಾಮೃತನು ಪರ್ದು ಪಾವನ ಸ್ವರ್ಗದ ಮಾಲಿಕಾಪರು ಈ ಪ್ರಿಯತಮ ನಿಕುಲು ಮಾತಾ ಪ್ರಿಯತಮೇರೇನು ಪಾವನಾದ ಮಲ್ಪೆರ ಬೈದರು ಪನ್ಪೆರು ಏನನ್ನು ನಿರಂತರವಾದ ನೆನಪು ಮಲ್ಪಲೆ ನಿಕುಲ್ನ ಪ್ರತಿಜ್ಞೆನೆ ಆದುಂಡು ಈರ್ ಬತ್ತರಡ ಬೇತೆ ಮಾತ ಸಂಗೋನು ಬುರ್ದು ಈರ್ನ ಸಂಗೋನು ಮಲ್ಪುವ ತಮ್ಮ ಮಿತ್ತು ಬಲಿಹಾರಿಯಪ್ಪ ಸ್ತ್ರೀ ಪುರುಷನ ಮಿತ್ತು ಪುರುಷನ ಸ್ತ್ರೀನ ಮಿತ್ತು ಬಲಿಹಾರಿಯಪ್ಪೆರು ಮುಲ್ಪ ಬಾಬನ ಮಿತ್ತು ಬಲಿಹಾರಿ ಅವಡು ಮದುಮೆಡು ಒರಿಯಗೊರಿ ಬಲಿಹಾರಿ ಆದುಪ್ಪಿರತ್ತೆ ಇತ್ತೆ ಬಾಬಾ ಪನ್ಪೆರು ಮನುಷ್ಯರನ ಮಿತ್ತು ಬಲಿಹಾರಿ ಆರಬಲ್ಲಿ ನಿಕುಲ ಪ್ರತಿಜ್ಞೆ ಆದುಂಡು ತಮ್ಮ ಮಿತ್ತು ಬಲಿಹಾರಿಯಪ್ಪ ನಿಕುಲು ಎನ್ನ ಮಿತ್ತು ಬಲಿಹಾರಿ ಅವಡು ಬಾಬಾ ಪನ್ಪೆರು ನಿಕುಲು ಬಲಿಹಾರಿ ಎರಡ ನಿಕುಲಿನ 21 ಜನ್ಮಗು ಸದಾ ಸುಖಿಯಾದ ಮಲ್ಪೆ ಏತ್ ಮಲ್ಲ ಆಸ್ತಿ ಆದುಂಡು ಸಾಧು ಸನ್ಯಾಸಿಲಂತೂ ಆಸ್ತಿನ ಕೊರೆ ಸಾಧ್ಯ ಇಜ್ಜಿ ಇತ್ತೆ ಬಾಬಾ ತಿರಿಪೆಯರು ಯಾನು ನಿಕ್ಲಿಗೆ ವರ ಪಂಡ ಆಸ್ತಿನ ಕೊರ್ಪೆ ಕೇವಲ ನಿಕುಲು ನಿರಂತರ ಏನ ನೆನಪು ಮಲ್ಪಲೆ ಶ್ರೀಮತದೇ ನಿಕುಲು ಶ್ರೇಷ್ಠಾಪರು ನೀನು ಮರಪೆರಬಲ್ಲಿ ಈ ಲಕ್ಷ್ಮೀನಾರಾಯಣರ ಚಿತ್ರನಲ್ಲ ಸಹ ಇಲ್ಲಲು ದೀವನ್ಲೆ ಎಂಕುಲು ಬಾಬಾರದು ಕೂಡ ಆಸ್ತಿನ ಪಡೆಯೊಂದುಲ್ಲ ಬಾಬಾ ಪರಮಧಾಮರ್ದು ಬೈದಿರು ಅಂಡ ಮಾಯೆ ಕಡಿಮೆದಾಲೆಜ್ಜಿ ಮುಷ್ಟಿಡು ಹಾಕೊಂಡು ಮಾತೆರ್ನಲ್ಲ ಪಾತೆರತ್ತು ನಂಬರ್ ವಾರು ಆದುಂಡು ಎಂಕುಲು ಬಾಬರ್ದು ಆಸ್ತಿನ ಪಡೆಪ ಪನ್ಪುನೆನ್ನಂತೂ ಕೆಲವರು ಸಂಪೂರ್ಣವಾದ ಮರೆತು ಉಡ್ಪೆರು ಮುಲ್ಪ ಕುಲ್ದುಪುನಗ ನಸೆಯಿರುಂಡು ಮುಲ್ಪೊರ್ದು ಪಿದೆಗೆ ಪೋಯರಡ ಮರೆತು ಹೋಗುಂಡು ಕುಡ ಬೊಲ್ಪುಗು ರಿಪ್ರೆಸ್ ಆಪೇರು 5 ಬಕ ಇಡೀ ದಿನೊಟ್ಟು ಮರೆತು ಹೋಪೇರು 4-5 ವರ್ಷಗಳು ಎಡ್ಡೆ ಸೇವೆ ಮಲ್ಪುನಕ್ಲೇನು ಇತ್ತೆ ತುಯೆರಡ ಇಜ್ಜಿ ಒಂತೆ ತಪ್ಪು ಮಲ್ತೆರಡಲ್ಲ ಮಾಯೆ ಜೋರಾದ ಪೆಟ್ಟು ಕೊರ್ಪುನು ಅಕ್ಲು ಪಿದರ್ದು ಪೋಪೇರು ಬಾಬಾ ಪೇರು ಜೋಕ್ಲೆ ಮಾಯೆ ಮಸ್ತ್ ಕಠಿಣವಾದುಂಡು ತಪ್ಪು ಮಲ್ಪುನಿಡ್ದವರ ಮಾಯೆ ಬೂರ್ಪ ಉಂಡು ಐನಿಡ್ದವರ ಗಾಯನ ಉಂಡು ಏರುಂಡ ಪ್ರೇಮರಸ ತೂವೊಂದುಲ್ಲರು ಎಂಚ ಪುಡಿಪುಡಿಯಾದುಪ್ಪೇರು ವೈಕುಂಠಗೂ ಖಂಡಿತ ಪೋಪೇರು ಅಂಡ ಪದವಿ ನಂಬರ್ ವಾರು ಆದುಂಡತ್ತೆ ಭಲೆ ಅಲ್ಪ ಮಾತೆಲ್ಲ ಸುಖಿಯಾದುಪ್ಪಿರು ಅಂಡ ಪದವಿ ಅಂತೂ ಉಂಡತ್ತೆ ಶಾಲೆಡು ಪದವಿಗಾದೆ ಪುರುಷಾರ್ಥ ಮಲ್ಪೆರು ಪ್ರಜೆಕುಲ ಅಂಡಲ್ಲ ಸರಿ ಅದೃಷ್ಟಡು ಎಂಚಿನ ಉಂಡೋ ಈ ರೀತಿ ಅತ್ತು ಮಕ್ಕಳಿಗೆ ತಮೋ ಪ್ರಧಾನ ಪುರುಷಾರ್ಥಿಲು ಬಂಡು ಪನ್ಪೆರು ಏರು ಬಾಬಾರ್ದು ಪೂರ್ಣ ಆಸ್ತಿನ ಪಡೆಪುನ ಪ್ರತಿಜ್ಞೆನ ಮಲ್ಪೆರು ಆಕುಲೆ ಸತೋ ಪ್ರಧಾನ ಪುರುಷಾರ್ಥಿಲು ಎಂಚ ಕುದುರೆ ರೇಸುಡು ಮಾತೆಲ್ಲ ನಂಬರ್ 1 ಪೋಪುಜೇರು ಅಂಚನೆ ಇಂದು ಮನುಷ್ಯನ ರೇಸ್ ಆದುಂಡು ಮಾಯೆ ಈ ರೀತಿ ವಿಘ್ನ ಪಾಡುಂಡು ಅಕಲು ಒಂಜೇ ಸರಿ ರೇಸ್ ಇರದೆ ಪಿದರ್ದು ಪೋಪೇರು ನಿಖಿಲ್ ನಾವು ಮನುಷ್ಯರನ್ನ ರೇಸ್ ಆದುಂಡು ಆತ್ಮ ಪನ್ಪುಂಡು ಎಂಕುಲು ಮಸ್ತು ದುಃಖಿಯಾದುಲ್ಲ ಶರೀರವನ್ನು ಪಡೆಯೊಂದು ಮಸ್ತು ಸುಸ್ತಾದುಲ್ಲ ಪನ್ಪೇರು ಇತ್ತೆ ಬಾಬನಗೈತಲ್ ಪೋಕ ಬಾಬಾ ಮಸ್ತು ಯುಕ್ತಿನು ಪನ್ಪೇರು ಎಂಕುಲು ಇರ್ನ ನೆನಪುಡುಪ್ಪುವ ಇಂದೆಟ್ಟು ಏತ್ತು ಸಮಯನು ದೆತನವರು ಆತು ಎಡ್ಡೆ ಎಂಚ ಸರ್ಕಾರದ ಸರ್ವೀಸ್ಲ ಎನ್ಮ ಗಂಟೆ ಸರ್ವೀಸ್ ಡುಪ್ಪಿರತ್ತೆ ಐತ ಮಿತ್ತು ಇಂದೆಟ್ಟು ಎನ್ಮ ಗಂಟೆ ಉಪ್ಪೊಡಾಪುಂಡು ಸೃಷ್ಟಿದು ಸ್ವರ್ಗ ಮಲ್ಪುನು ಏತು ಮಲ್ಲ ಸರ್ವೀಸ್ ಆದುಂಡು ಕೇವಲ ಬಾಬನು ನೆನಪು ಮಲ್ಪುಲೆ ಅಂಚನೆ ಸುಖಧಾಮನು ನೆನಪು ಮಲ್ಪುಲೆ ಯಾವು ಎನ್ಮ ಗಂಟೆ ಸರ್ವೀಸ್ ಮಲ್ತರಡ ಪೂರ್ಣ ಆಸ್ತಿನ ಪಡೆಪರು ಈ ರೀತಿ ನೆನಪು ಮಲ್ತೊಂದು ನಿಕುಲ್ನ ವಿಕರ್ಮ ವಿನಾಶಾಪುನು ಎನ್ಮ ಗಂಟೆ ನಿಕುಲು ಈ ಸರ್ವೀಸ್ ಇಡುಕೊರ್ಲೆ ಬಾಕಿ 14 ಗಂಟೆ ನಿಕುಲು ಬಿಡುವಾದುಪ್ಪರು ಏತು ಸಾಧ್ಯನೋ ಪದೇ ಪದೇ ನೆನಪು ಮಲ್ಪುಲೆ ಒಲ್ಪ ಕುಂಡಲ ನೆನಪುನು ಮಲ್ಪೊಲಿ ಮಾತೆಡ್ದಿಲ್ಲ ಎಡ್ಡೆ ಸಮಯ ನಿಕಲಿಗೆ ಬೊಲ್ಪುಗು ತಿಕ್ಕುನು ಸಿಂಧುಡು ಪನ್ಪೇರು ಬೇಗಲ ಕೊಡು ಬೇಗ ಜೆಪ್ಪುಡು ಈ ಗುಣ ಮನುಷ್ಯರನ್ನು ಮುಂದುವರಿ ಉಂಡು ಅಜ್ಞಾನಿಲು ಎನ್ಮ ಗಂಟೆ ನಿದ್ರೆ ಮಲ್ಪೇರು ನಿಕ್ಲ ನಿದ್ರೆ ಅರ್ಧ ಆದುಪ್ಪೋಡು 4 ಗಂಟೆ ನಿದ್ರೆ ಯಾವು ಕರ್ಮಯೋಗಿ ಇಲ್ಲತ್ತೆ ರಾತ್ರಿ 10 ಗಂಟೆಗೆ ಜೆಪ್ಪುಲೆ 2 ಗಂಟೆಗೆ ಲಕ್ಕಲೆ ಶಿವಬಾಬನು ನೆನಪು ಮಲ್ಪುಲೆ 2 ಗಂಟೆಗೆ ಆವಂದೆತ್ತನ್ನ 3 ಗಂಟೆಗೆ ಲಕ್ಕಲೆ 3 ಗಂಟೆಗೆ ಆವಂದೆತ್ತನ್ನ 4 ಗಂಟೆಗೆ ಲಕ್ಕಲೆ ಇನ್ನು ಮಸ್ತ್ ಎಡ್ಡೆ ಸಮಯವಾದುಂಡು ಸಂಪೂರ್ಣ ಶಾಂತಿಪ್ಪುನು ಮಾತೆಲ್ಲ ಅಶರೀರಿಯಾದುಪ್ಪಿರು ಈ ಸಮಯಡು ಮಸ್ತ್ ಶಾಂತಿಪ್ಪುನು ಮೂಲವತನೆಪ್ಪುನ ಹಂಚನೆ ಮಾತೆಲ್ಲ ಸೈತಿನಂಚ ಒಪ್ಪುನು ಆ ಸಮಯಡು ನಿಕುಲು ಬಾಬನು ನೆನಪು ಮಲ್ತರಡ 5 ಬಕ್ಕ ಈ ನೆನಪು ಪರಿಪಕ್ವ ಅಪ್ಪುನು ಅಮೃತವೇಳೆದ ನೆನಪು ಎಡ್ಡೆ ಪ್ರಭಾವ ಒಪ್ಪುನು ಬ್ರಹ್ಮಬಾಬಾ ಸಾಮಾನ್ಯವಾದ ರಾತ್ರಿ ಎಚ್ಚರವಾದುಪ್ಪೇರು ಸ್ಥೂಲ ಕಾರ್ಯಡು ಉಪ್ಪು ನೆರೆದವರ ತರೆ ಭಾರಿಯಾದುಪ್ಪುನು ಸೂಕ್ಷ್ಮ ಸೇವೆಡು ಸುಸ್ತಾದುಪ್ಪುಜಿ ಸಂಪಾದನೆ ಸುಸ್ತು ಮಲ್ಪವನು
ಸಂಪಾದನೆ ಇಜ್ಜಂದೆ ಖುಷಿ ಆದುಪ್ಪರು ಐತಮಿತ್ತು ಬೊಳ್ಪು ಬೊಳ್ಪುಲಕದು ನೆನಪು ಮಲ್ಪುನೇರ್ದವರ ಮಸ್ತ್ ಸಂಪಾದನೆ ಆಪುಂಡು. ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ತಿರುಗದು ತಿಕ್ಕಿನಂಚಿನ ಜೋಕುಲ ಪ್ರತಿ ಮಾತಪಿತ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಅಮೃತ ವೇಳೆಡ್ ಲಕ್ದು ಅಶರೀರಿಯಾದ ಬಾಬನು ನೆನಪು ಮಲ್ಪುನ ಅಭ್ಯಾಸ ಮಲ್ಪೊಡಾಪುಂಡು. ಪೂರ್ಣ ಆಸ್ತಿನ ಪಡೆಪುನ ನೆನಪುದ ರೇಸ್ ಮಲ್ಪೊಡಾಪುಂಡು. ಕಡೆಪಕ್ಷ ಎನ್ಮ ಗಂಟೆ ಅವಶ್ಯವಾದ ನೆನಪು ಮಲ್ಪೊಡು. ರಡ್ಡು ಒರಿ ಬಾಬನ ಮತದ ಲೆಕ್ಕ ಪೂರ್ಣ ಬಲಿಹಾರಿ ಆವಡು. ಪರಮಮತ ಅಂಚನೆ ಮನ ಮತದ ಲೆಕ್ಕ ನಡಪಂದೆ ಒರಿ ಬಾಬನ ಶ್ರೇಷ್ಠ ಮತದ ಲೆಕ್ಕ ನಡಪೊಡು. ವರದಾನ ಆತ್ಮೀಯ ವ್ಯಾಯಾಮದ ಮೂಲಕ ತೂಕುನು ಸಮಾಪ್ತಿ ಮಲ್ಪುನಂಚಿನ ಸಮಾನ ಬೊಕ್ಕ ಸಮೀಪ ಭವ. ಆತ್ಮೀಯ ವ್ಯಾಯಾಮ ಪಂಡ ಇತ್ತೆತ್ತೆ ನಿರಾಕಾರಿ ಇತ್ತೆತ್ತೆ ಅವ್ಯಕ್ತ ಪರಿಸ್ಥ ಇತ್ತೆತ್ತೆ ಸಾಕಾರಿ ಕರ್ಮಯೋಗಿ ಇತ್ತೆತ್ತೆ ವಿಶ್ವಸೇವಾಧಾರಿ. ಈ ರೀತಿ ವ್ಯಾಯಾಮ ಪ್ರತಿದಿನ ಮಲ್ತರಡ ವ್ಯರ್ಥದ ಎಂಚಿನ ಪುದೆ ಉಂಡು ಅವು ಸಮಾಪ್ತಿಯಾದ ಬಿಡ್ಕೊಂಡು ಏಪ ಪುದೆ ಸಮಾಪ್ತಿಯಾದ ಬಿಡ್ಕೊಂಡು ಪ್ರಿಯತಮನ ಸಮಾನ ಡಬಲ್ ಲೈಟ್ ಆದ ಅಪಗ ಜೋಡಿ ಎಡ್ಡೆ ತೋಜುಂಡು. ಒಂಜಿ ವೇಳೆ ಪ್ರಿಯತಮ ಎಲ್ಲಿಯಾದಿದ್ದು ಪ್ರಿಯತಮೆ ದಪ್ಪದಿತ್ತೆರಡ ಜೋಡಿ ಎಡ್ಡೆ ಅದು ತೋಜುಜಿ. ಆತ್ಮೀಯ ಪ್ರಿಯತಮ ಪ್ರಿಯತಮೆಯರಿಗೆ ಪನ್ಪಿರು ಸಮಾನ ಕೈತಲಾದುಪ್ಪುಲೆ. ಸ್ಲೋಗನ್ ತಮ್ಮ ಜೀವನ ರೂಪಿ ಪೂಗುಚ್ಛದ ಮೂಲಕ ದಿವ್ಯತೆದ ಸುಗಂಧವನ್ನು ಪರಡುನನೆ ಗುಣಮೂರ್ತಿಯಾದುಂಡು. ಅಚ್ಚ ಓಂ ಶಾಂತಿ.